ಮಾತ ವೀಕ್ಷಕ ಬಾಂಧವರಿಗೆ ಮೋಕೆದ ನಮಸ್ಕಾರ. ದಂಶ್ರಾಂ ಕರಾಲವದನ ಮಣಿಕುಂಡಲಾಢ್ಯ ಬಂದೂಕ ಪುಷ್ಪಂ ಸದೃಶಾನನ ಪಾಣಿಪಾದಾಂ ಉದ್ಯದ್ದಿನೇಶ ಕಿರಣಾರುಣದೇಹ ಬಾಧಂ ರಕ್ತೇಶ್ವರಿಂ ಭಜಿತನಿವ ಶೂಲಕಪಾಲಹಸ್ತಾಂ ಪನ್ಪುನ ಪಾತ್ರದಲಕ ಇಡೀ ದೇವಿ ಸ್ವರೂಪದ ಸಕಾರಾತ್ಮಕವಾಯಿನಂಚಿನ ಒಂದು ಶಕ್ತಿದ ಪ್ರಸರಣದ ಕಾಲ ಅವು ಮಾರ್ನಿಮಿ ದಶಹರ 10 ದಿನ 10 ಅಸುರರನ್ನು ಸಂಹಾರ ಮಲ್ತಿನಂಚಿನ ದೇವಿರ ಪ್ರಕಟಣೆದ ಕಾಲ. ದಶಾಹ ಪಂಡ ಆಹ ಪಂಡ ದಿನಾದರ್ಥ 10 ದಿನ ಆರಾಧನೆ ನಡಪುನಂಚಿನ ಕಾಲ ದಸರ. ಮಹಾನವಮಿ ಮಹಾದಶಮಿ ವಿಜಯದಶಮಿದ ಪ್ರಾತಿನಿಧಿಕವಾದ ಉಪ್ಪುನಂಚಿನ ಪರ್ವಕಾಲ. ವಿಶೇಷದಾದ ಪಂಡ ತುಳುನಾಡು ಮಾರ್ನೆಮಿದ ಅಟ್ಟಣೆ ಆಚರಣೆ ಬಾರಿ ಪುರ್ಲುದ ಅಪರೂಪದಲ್ಲ. ಇಡೀ ವಿಶ್ವಡು ಬೇತೆ ಬೇತೆ ನಮ್ಮನೆಡು ದೇವಿ ಆರಾಧನೆ ನಡತನಲ್ಲ. ತುಳುನಾಡು ಪ್ರತಿ ಪರ್ಬನ್ಲ ಒಂದು ಹೊಸ ದೇಕಿಡುತ್ತು ಒಂದು ಬತ್ತಿನವು ಎಂಕ್ಲೆ ತೆರೆದುಪ್ಪುನಂಚಿನ ಸತ್ಯ ಅಂಚಾದು. ಪುನಗ ತುಳುನಾಡುದ ದಸರದ ಬಗ್ಗೆ ಮಾರ್ನೆಮಿದ ಬಗ್ಗೆ ಬೇತೆ ಬೇತೆ ಉಲ್ಲೇಖಲೇನು ನಮ್ಮ ತೂನಗ ಅಷ್ಟು ಮುಖ್ಯವಾದ ತೋಜುನವು ಕುಡ್ಲದ ಮಂಗಳೂರು ದಸರಾ ಕುಡ್ಲದ ದಸರಾ ಪನ್ಪುನ ಪುದರ ಪಡೆಯಿನ ಕುದ್ರೋಳಿ ದಸರಾ. ಕುದ್ರೋಳಿ ಚಾರಿತ್ರಿಕವಾದ ಪುಗರ್ತೆ ಉಪ್ಪುನಂಚಿನ ಊರು. ಅಬ್ಬಕ್ಕನ ಕಾಲೋಡೆ ಒಂಜಿ ಮಹತ್ತಿಕೆಯನ್ನು ಪಡೆಯಿನಂಚಿನ ಊರು ಕುದ್ರೋಳಿ. ಒಂಜಿ ದಾಖಲೆದ ಪ್ರಾಕದ ಇತಿಹಾಸದ ಪ್ರಕಾರ ಅಬ್ಬಕ್ಕನ ಕಾಲೋಡು ಅರಬ್ ರಾಷ್ಟ್ರೋಡ್ದು ಕನವೊಂದಿತ್ತಿನ ಕುದುರೆಲೇನು ಸಾಲಾದ ಕಟ್ಟಿನ ಹಿಡ್ದ ಅವರ ಕುದುರೆಗಳ ಓಳಿ ಕುದ್ರೋಳಿ ಪನ್ಪುನ ಕುದರ ಬತ್ತಂಡು ಪನ್ಪುನವು ಪ್ರಾಕದ ಜನಕುಲು ಪನ್ಪುನಂಚಿನ ಸಂಗತಿ ಅಂಚಾದು. ಪುನಗ ಅಂಚಿನ ಕುದ್ರೋಳಿಗೆ ಒಂದು ಧಾರ್ಮಿಕವಾಯಿನ ಅಸ್ತಿತ್ವ ಓಲು ತಿಕ್ಕಂಡು ಕೇಂಡ ಅವಳು ನಡಪುನಂಚಿನ ಮಾರ್ನೆಮಿ ಉಚ್ಚಯರ್ದ ಅವರ ಬೇತೆ ಬೇತೆ ಕಡೆಟ್ ಸಾಮಾನ್ಯ ವ್ಯಕ್ತಿಲೆಗಲ ತೀರ್ಥ ಜಾತಿಯಿಂದ ಒಂಜಿ ಕಾಲೋಡು 3 ದಿನ ಲೆಕ್ಕಗು ತಿಕ್ಕಾಂದಿನ ಜನಕ್ಲೆಗಲ ದೇವತಾರಾಧನೆದ ಹಕ್ಕು ಬಾಧ್ಯತೆಲು ತಿಕ್ಕೋಡು ಪನ್ಪುನ ಉದ್ದೇಶೋಡು ಮರುತ್ತೈ ಮಲ ಹಿಡ್ದು ತಪಸ್ಸು ಬತ್ತದು ಜತ್ತದು ನೆಯ್ಯಾರು ಸುದೇಡ್ದು ಎತ್ತಿನಂಚಿನ ಲಿಂಗನು ಪ್ರತಿಷ್ಠಾಪನೆ ಮಲ್ತಿನಂಚಿನ ಬಿಲ್ಲವ ಕುಲ ಉದ್ಧಾರಕಾಯಿನಂಚಿನ ಲೋಕಗು ಸಂದೇಶನ ಕೊಡ್ತಿನ ಲೋಕಗುರು ವರ್ಗಪ್ರಜ್ಞರ್ದು ವಿಶ್ವಪ್ರಜ್ಞೆಗೆ ದಾಟೋಡಾಯಿನಂಚಿನ ಮಲ್ಲ ಸಾತ್ವಿಕ ಸ್ವರೂಪ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕುಡಲದ ಸೀಮೆಗೆ ಬನ್ನಗ ಪಂಡ ಪ್ರಾಕದ ತುಳುನಾಡ ಸೀಮೆಗೆ ಬನ್ನಗ ಈ ಭಾಗಡುಲ ಒಂಜಿ ಲಿಂಗಾರಾಧನೆದ ಅವಕಾಶ ಆವಡು ಪನ್ಪುನ ಉದ್ದೇಶೋಡು ಕುದ್ರೋಳಿದ ಭಾಗಕ್ಕೆ ಬರ್ಪೇರು. ಮುಲ್ತ ಬಿರುವೇರು ಮೋಕಡಿ ಎದುಕೊನುವೇರು ಅವಕಾಶ ಮಂತು ಕೊರ್ಪೇರು. ಮುಲ್ಲು 3 ನಾರಾಯಣ ಗುರು ಸ್ಥಾಪಿತ ಲಿಂಗ ಕ್ಷೇತ್ರ ಅಪುಡು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ. ಈ ಕ್ಷೇತ್ರದ ಬೇತೆ ಬೇತೆ ಪೊರ್ಲು ಪೊಳಿಕೆಯನ್ನು ತೂಪುನೊಟ್ಟಿಗೆ ದಸರದ ಪುಗರ್ತೆ ಪೆರ್ಮೆ ಅವು ಮಾಮಲ್ಲ ಎತ್ತರದ. ವಿಶೇಷದಾದ ಪಂಡ ಕುಡ್ಲನು ಏರಾಂಡ ಸಂದರ್ಶನಗೋ ತುಯರೆ ಬನ್ನಗ ಸುರೂಕಾದ ಧಾರ್ಮಿಕ ಕ್ಷೇತ್ರದ ಮುಖೇನ ಆಕರ್ಷಣೆಲ್ಲ ದೀವೊಂದು ಬತ್ತಿನ ಕ್ಷೇತ್ರ ಕುದ್ರೋಳಿ. ಅವು ಬೇತೆ ಬೇತೆ ಕ್ರಾಂತಿದ ಮುಖೇನ ಹೊಸತನದ ಮುಖೇನ ಜಗತ್ತದ ಬೇತೆ ಓಲ್ಲ ತುಯರ ಸಾಧ್ಯ ಇಜ್ಜಾಂದಿರಂಚಿನ ಅಪರೂಪದ ಸಂಗತಿ ಅನುಷ್ಠಾನದ ಅವರ ಮಲ್ಲ ಉದಾಹರಣೆ ವಿಶ್ವಮಟ್ಟಡ್ಲ ಬೊಕ್ಕ ಚಾರಿತ್ರಿಕ ಮಟ್ಟಡ್ಲ ಪಡೆಯೊಂದಿನವು ಇಂಗ್ಲಿಗೆ ತಿರಿದುಪ್ಪುನಂಚಿನ ಸತ್ಯ ಅಂಚಿನ ಕುದ್ರೋಳಿಡ್ ಮಾರ್ನೆಮಿ ಈ ವರ್ಷ ಬೈದಂಡು. ಈ ವರ್ಷ ನಮ್ಮ ದಸರಾ ನಮ್ಮ ಸುರಕ್ಷೆ ಪನ್ಪುನ ಒಂಜಿ ಸಾಲು ಅವಲವರು ತೋಜೊಂದುಂಡು. ದೇವಲ್ಯಲ ಈ ಪ್ರಕಟಣೆನು ಬರ್ಪುನಂಚಿನ ಜನಕ್ಲೆಗೆ ಪಿರ ಪನೊಂದುಂಡು. ದಾದ ಅಂದು ಕೇಂಡ ನಂಗೆ ಗೊತ್ತುಪ್ಪುನ ಪ್ರಕಾರ ಲೋಕಗೂ ಅವು ಆನಮುನೆದ ಪಾಪನ ತಾಪನ ಗೊತ್ತಿಜ್ಜಿ ಕರೋನಾ ಪನ್ಪುನಂಚಿನ ಲೋಕವ್ಯಾಧಿ ವ್ಯಾಪಕ ಆಗ್ತದೆ. ಆತಿನಂಚಿನ ಹಾನಿನ ಪಂಡದು ಮುಗಿಯಂದು ಅಂಚಿನಂಚಿನ ಗಳಿಗೆ ಜನಕ್ಲೆಗೆ ಹೊಸ ಜಾಗೃತಿ ಪುಟ್ಟಾವನಂಚಿನ ಅವಶ್ಯಕತೆ ಉಂಟು. ದಾದನೋ ಹಿರಿಯ ಮಲ್ತಿನ ಪುಣ್ಯ ದೇವರ್ನಾನು ಗ್ರಹದವರ ಉಚ್ಚಯನ ಸಾರ್ವತ್ರಿಕವಾದ ಆಚರಣೆ ಮಲ್ಪುನ ಅನುಮತಿ ಸರಕಾರ ಕೊಡ್ತುಂಡು. ಅಂಚಿನ ಅನುಮತಿ ಇತ್ತನಲ್ಲ ನಮ್ಮ ಸುರಕ್ಷೆ ಪನ್ಪುನವು ಭಾರಿ ಮುಖ್ಯ ಅಂಚಾದು. ಕುದ್ರೋಳಿದ ಮಾರ್ನೆಮಿದ ನವದುರ್ಗೆನ ಒರಂಬ ಒರುತ್ತ ಅಪ್ಪೆನ ಪೊರ್ಲುನು ತೋಡಿತ್ತಲ ಎಂಕಲು ಸುರಕ್ಷೆದ ದೃಷ್ಟಿಡು ಬರೋಡು. ರಕ್ಷೆ ಪಂಡ ರಕ್ಷಣೆದ ಸಾದಿ ಕಾಳಿಡು ರಕ್ಷಾ ಕಾಳಿ ಪನ್ಪುನಂಚಿನ ಒಂಜಿ ಕಾಳಿ ಉಳ್ಳಾಲಿಗೆ ಪಂಡ ಅಲ್ಲಿಗೆ ರಕ್ಷಣೆದ ಜವಾಬ್ದಾರಿ ಪುನಿ ಅಂಚ ಪುನಗ ದೇವಿನ ಲೋಕಗೂ ರಕ್ಷಣೆ ಕೊರಿಯರಿಗೋಸ್ಕರ ದುಷ್ಟದಾನವರೇರುಳ್ಳೇರು ಅಕ್ಲೆ ಬಿಡುಗಡೆ ಆದ ಲೋಕಗೆ ಒಂಜಿ ರಕ್ಷಿತಾ ಭಾವ ಮೂಡೋರೆಗೋಸ್ಕರ
ಎಟ್ಟು ಮೂರ್ತಿಲಿ ಉಂಡು ಮಲ್ತೇರು ಪನ್ಪುನ ಇಂಕ್ಲೆಗೆ ತೆರಿದಿನಂಚಿನ ಕತೆ ಅಂಚಾದು ಪುನಗ ಅಂಚಿನ ರಕ್ಷಣೆಗೆ ಬತ್ತಿನ ದೇವಿನ ಪರ್ವ ಕಾಲಡು ನಮ್ಮ ರಕ್ಷಣೆದ ಬಗ್ಗೆ ಒಂಜಿ ಗೊಂತು ಗೊರಿ ದಿಯೋಡು ಪನ್ಪುನವು ಭಾರಿ ಮುಖ್ಯ. ಅಂಚಾದು ಕುಡ್ಲದ ದಸರಾ ಕುದ್ರೋಳಿದ ದಸರಾ ಎಲ್ಲೊಂಜಿ ಬಾರಿ ಪೊರ್ಲುಡು ಪ್ರಾರಂಭ ಆಪುಂಡು. ಈ ಪೊರ್ತುಡು ಒರಂಬ ದೇವಿನು ಒರಂಬ ಒರುಟು ಆರಾಧನೆ ಮಲ್ಪುವೆರು. ಇತ್ತಿನ ಮಾತ ಧಾರ್ಮಿಕ ಅನುಷ್ಠಾನ ನಡಪುಂಡು ಏಟು ರಡ್ಡು ಪಾತರೇಜಿ ಗೌಜಿ ಉಂಡು, ಆಕರ್ಷಣೆ ಉಂಡು, ಸಂಭ್ರಮ ಉಂಡು. ಆಂಡ ಒಂಜಾತ್ ನಿಯಮದ ಕಟ್ಟಳೆ ಉಂಡು. ಆ ಕಟ್ಟಳೆನು ನಮ್ಮ ಮೀರ ಅಂದೆ ದಾದ ಈತೆ ಪ್ರಾಯದಕ್ಲೆಗೆ ಮಾತ್ರ ಉಲೈ ಪ್ರವೇಶ, ಮಾಸ್ಕ್ ಪಾಡುನ ಹಿಡ್ದವರ, ಸ್ಯಾನಿಟೈಸರ್ ಬಳಕೆ ಮಲ್ಪು ನಡೆದವರ ಬೊಕ ಹೋರಾಡ್ದೋರನೆ ಸಾಮಾನ್ಯವಾದ ನಮ್ಮ ಪ್ರತಿ ವರ್ಷ ತೂಪ ನವದುರ್ಗೆ ದೀಪುನಂಚಿನ ಸಭಾಂಗಣದ ಉಲೈ ಒಂಜಾತ್ ಜನಸ್ತೋಮ ಉಪ್ಪುಂಡು. ಆಂಡ ಈ ಸಲ ಅಂಚು ಒತ್ತೊತ್ತು ಕೂಡ ಅಂದೆ ಒಂಜಿ ಅಂತರದಿ ಇದು ಸಾಮಾಜಿಕ ಅಂತರನ್ನು ಪಾಲನೆ ಮಲ್ತೊಂದು ಒಂಜಿ ಪೊರ್ಲುದ ಸಾರ್ಥಕ ಸುರಕ್ಷೆಡ್ ಗೆಂದಿನ ದಸರಾದ ಪೊಲಬು ಪೊರ್ಲು ತೂಪುಲಕ ಆವಡು ಪನ್ಪುನವು ಸದಾಶಯ ಎಂಕಲ್ನ ಕುಡ್ಲದ ದಸರಾ ಅವೇ ಗೌಜಿಡು ನಡಪುಂಡು. ನಮಕ್ ಮಾತೆರ್ಗಲ ಬತ್ತದ ಪಾಲ್ದೆತ್ತೊನ್ನ ಸದಾವಕಾಶಲ ಉಂಡು. ಆಂಡ ನಮ್ಮ ಸುರಕ್ಷತೆನು ಅವು ದೇವಾಲಯ ಮಲ್ತಿನಂಚಿನ ಕಟ್ಟು ಸರಕಾರ ಪಾಡಿನಂಚಿನ ನಿರ್ಬಂಧ ಅಂದು ಎಣ್ಣ ಅಂದೆ ನಮ್ಮ ರಕ್ಷಣೆಗೋಸ್ಕರ ನಮ್ಮ ಮಲ್ಪೊಡಾಯಿನಂಚಿನ ಜಾಗೃತಿ ಪನ್ಪುನ ಒಂದು ಎಚ್ಚರದಿ ಒಂದು ನಮ್ಮ ಎಡ್ಡೆ ಸಾದಿಡು ಎಡ್ಡೆ ನೀತಿನ ಪತ್ತೊಂದು ಎಡ್ಡೆ ರೀತಿನ ಪತ್ತೊಂದು ಈ ದಸರಡು ಪಾಲ್ದೆತ್ತೊನುಗ ಕುಡ್ಲದ ಈ ಸಲತ್ತ ದಸರಾ ಒಂಜಿ ಹೊಸ ಕಟ್ಟಳೆದ ಉಳೈ ದೆಂಗದು ನಡಪುಂಡು. ಆಂಡ ಐತ ಪೊರ್ಲು ಪ್ರಕಟ ರೂಪವಾದ ಬಾಹ್ಯ ಸ್ವರೂಪಡೆ ಗೋಚರ ಆಪುಂಡು. ನಮ್ಮ ಮಾತೆರ್ಲ ದಸರನ ಸಾರ್ಥಕ ಮಲ್ಪೊಡಿತ್ತಲ ಈ ಸುರಕ್ಷಾ ವಿಧಾನ ನಮ್ಮ ದಸರಾ ನಮ್ಮ ಸುರಕ್ಷೆನ ಪನ್ಪುನೇನು ಬಾರಿ ಗಟ್ಟಿಯಾದ ಪ್ರತಿ ಒರಿಯಲ ಪಾಲನೆ ಮಲ್ತದು ಕುಡ್ಲದ ಮಾರ್ನೆಮಿ ಈ ಸಲಲ ಕಟ್ಟಳೆದ ನಡುಟಿತ್ತನಲ ಅರ್ಥಪೂರ್ಣವಾದ ಸಾರ್ಥಕ ಪಡೆಂಡಿಗೆ ಪನ್ಪುನಂಚಿನ ಮಲ್ಲ ಕೀರ್ತಿನ ಉಂಡು ಮಲ್ಪುಗ ಪನ್ಪುನ ಲೆಪ್ಪುದೊಟ್ಟಿಗೆ ಮಾತೆರ್ಗಲ ಮಾರ್ನೆಮಿದ ಉಡಲರ್ತಿದ ಎಡ್ಡೆ ಮದಿಪುಲು ನಮಸ್ಕಾರ.